ಹಲೋ ದೋಸ್ತಲೆ ನಮಸ್ಕಾರ ಇಂಚೋಲ್ಲರ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಮರಿಯಲ್ಲ ಶುರುವಾಂಡು ಎಂಕ್ಲೆ ನನ್ನ ಡೆಂಜಿ ಪತ್ತುನ ಮೀನು ಪತ್ತುನ ಪೂರ ಆ್ಯಕ್ಟಿವಿಟೀಸ್ ಉಂಡು. ಸೊ ಅಂಚಾದು ಇನಿ ಡೆಂಜಿ ಪತ್ತರ ಬರ್ರ ಪಂತೆ ಪುನೀತ್ ಯಾನಿತ್ತೆ ಡೆಂಜಿ ಪತ್ತರ ಪೋಂದುಲ್ಲೆ ಡೆಂಜಿ ಕಡ್ಪರ ಬೊಕ್ಕ ಕೂರಿ ದಿಯರ ಕೂರಿ ಪಂಡ ಒಂಜಿ ಟ್ರ್ಯಾಪ್ ಆಣಿ ಎಂಕ್ಲೆ ಪೋಯಿನ ವರ್ಷ ವೀಡಿಯೋ ಮಲ್ದಿತ್ತ ಆ ಟ್ರ್ಯಾಪ್ ದಿಯರ ಪೋಂದುಲ್ಲೆ ಟ್ರ್ಯಾಪ್ಗೆ ಬೋಡಾಯಿನ ಮೀನುದ ವೇಸ್ಟೇಜ್ ಪತ್ತೊಂದೆ ಅಂಚನೆ ಒಂಜಿ ಕತ್ತಿ ಪತ್ತೊಂದೆ. ಸೊ ಲೇಟ್ ಮಲ್ಪುನ ಬರ್ಚಿ ಪೋಯಿ ತೋಡು ನೀರು ಅಂತಂತೆ ಪೋಂದುಂಡಿಗೆ ಪುನೀತ್ ಪಂಡೆ ಏನು ಮೂರಡಿ ಪೋತೆ ಎಂಕ್ ಮಲ್ಲ ಡೆಂಜಿ ತಿಕ್ಕದೇನಂದು. ಸೊ ಅಂಚಾದ ಪೋಯಿ ಲೇಟ್ ಮನ್ಪುನ ಬರ್ಚಿ ಲೆಟ್ಸ್ ಗೋ. ಪೋಯಿನ ವರ್ಷ ಮಲ್ತು ನನಗೆ ಟ್ರ್ಯಾಪು ರೆಡಿ ಉಂಡು ಎಂಕ್ಲಿತ್ತೆ ಇಂದು ಮೀನ್ದ ವೇಸ್ಟೇಜ್ ನೆನ್ನಿತ್ತೆ ಎಂಕ್ಲು ನೆಕ್ ದೀದು ಈ ಗುಂಡಿಡು ಪಾಡ್ಬ ಮೂಲೊಂದು ಎಲ್ಲಿಯ ಗುಂಡಿ ಉಂಡು ನೀರು ಮಾತ್ರ ಒಂತೊಂತೆ ಪೋಪುನ ನೀರು. ಸೊ ಇನಿ ಬರ್ಸಲ ಬತ್ತದಜ್ಜಿ ಎತ್ತು ತಿಕ್ಕೊಂಡು ಗೊತ್ತಜ್ಜಿ ಮೂಲ ಎಂಕ್ಲು ದೀದು ಸೀದಾ ತಿರ್ತಿಗೆ ಪೋದು ತಿರ್ತಿರ್ದು ಮಿತ್ತು ಮುಟ್ಟ ಡೆಂಜಿ ಕರ್ತೊಂದು ಪೋಪ ನಾನು ನೆನ್ನೆ ಮೂಲ ದೀದ್ನೇನು ಎಲ್ಲ ದೆಪ್ಪನ ಪಲೆ ಲೆಸ್ಕೋ ಪೋಯಿ ನೆನೆ ದೀದ್ ಪೋಯಿ. ಪೈಪುದ ನಡುಕ್ಕೆ ಅವೇ ನೀರಿಜ್ಜದ ಬೊಲ್ಲೋ ಪೋವನ್ನ ತಾನೆ ಬೊಲ್ಲೋ ಪೋವಂದೆ ఓలు మూలు ఏపు ఆని అవుతుంది ಡೆಂಜಿ ಗೊತ್ತುಂಡ ಸತ್ಯ ಅನ್ಪೆ ಆಹಾ ಕೇನ್ನಗನ ಏತ್ ಖುಷಿ ಆಪು ಈಲ ಬದುಕೊಡು ಯಾನ್ಲ ಬದುಕೊಡು ಸುಮಾರು ಮೆಂತಿ ಮರನೆ ಅಂಚನೆ ಬುಡ್ದು ಏತ್ ಮೀನು ಒಂಜಿ ಇರುವ ಮೆಂತಿ ಕೋಕಿಲ ಅಂಜಿ ತೊಡುವೆ ಮರನೆ ಏತ್ ಮೀನು ಗೊತ್ತುಂಡ ಮುರನೆ ಪಂಚಿ ಇಜ್ಜನ ಪೂಜೆ ಇಜ್ಜನ ನೀರು ಆತ ಬರ್ಸ ಇಜ್ಜದ ಇಜ್ಜನ ತುಕ್ಕುದಿ ಒಂಜಿದಾಗ ಏ ಪಗ್ಗಲ ಮೂಲ ಏತು ಮಲ್ಲ ಡೆಂಜಿತ್ತಿನ ಗೊತ್ತನ ನನ್ನ ಮೇಲೆ ಆಣೆ ಇಟ್ಟಳು ನನ್ನ ಮೇಲೆ ಆಣೆ ಇಟ್ಟಳು ನಾನು ಏ ಮೂಲ ತೂತು ನೆಜ್ಜಿ ಮಾಡೆ ಮಲ್ಲ ಡೆಂಜಿ ನಿರ್ಪರ್ ನಾಯನ ಅಡ್ಡು ಬೀಸಿ ಮಂಟೆ ಅದೇ ಮಂಟೆ ಮಿತ್ ಕುಯ್ಯ ಮಂಟೆ ಪೂಜಾಂಡು ಅಲ್ಲಡಿ ಇಲ್ಲವಾ ದೋಸ್ತಲೆ ಅಂಕ್ಲಿತ್ತೆ ತೋಟಕ್ಕೆ ಬತ್ತದ ಕೋಡೆ ದಿನ ಪೈಪ್ ಇತ್ತೆ ತಿಕ್ಕೊಡು ನೀರು ಇಜ್ಜಂಡು ಕೋಡೆ ನೈಟ್ ಒಂತೆ ಪ್ರಸಾದನಿಗೆ ಉಂಡ ಇಜ್ಜ ಅಂತ ಗೊತ್ತು ಇಜ್ಜಿ ದಯಬಂಡ ನೀರು ಅಂತೆ ಆತ ಪೋಂದಿ ಪುನಃ ಅಂಚ ತೂಕ ತಿಕ್ಕೊಂಡು ಆತ ಪತ್ತ ಪೋಯಿ ನಮ್ಮೈತೆ ಪೈಪ್ ದಾರಿ ಪೋಯಿ ಅಲ್ಲ ಎಸ್ಕೋ ಗಾಯ್ಸ್ ದಾಲ ಇಜ್ಜಿ ನೀರು ಪೋಂದಿಜ್ಜಿ ಅಂಚ ಲೈಟ್ ನೀರು ಪೋಪುಣ ಅಂಚ ದಾಲ ಡೆಂಜಿ ಬತ್ತದ ಇಜ್ಜಿ ನನವರ ಬರ್ಕ ನೀರು ಪೋಂದಿಪ್ಪುನಾಗ